పిలిచండి దైవద సంధి. డెన్నా నాడేనా డెన్నా, డెన్నా నాడేనా డెన్నా, డెన్నా నాడేనా డెన్నా, డెన్నా డెನ್ನನಿಯೇ. ಪುತ್ತೇದ ಪುದುವೋ ಕರ್ಮರ ಬನ್ನರ, ಬಂಟೆ ಬಾರಗೆ ಪನ್ನಾಗ, ಉಲ್ಲೇರು ನವದಾನೆ ಬಂಟೆ ಮಂಜುಳ ಪೂಂಜೆರೆಯೇ. ಎಂಕಾಂಡ ಎಚ್ಚಾದಿಂಜ ತಚ್ಚಾಗೆ ಪಾಲನೆ ಕಮ್ಮಿಯಾತುಂಡೆ, ಹೆಚ್ಚೋಗು ಕಡತಿಂಚಿ ಗುತ್ತುಗು ಗಡಿಬುಳ್ಯ ಪತ್ತೊಡು ಪನ್ಪೆರಿಯೇ. ಪುತ್ತೇದ ಕತ್ತುಕುಲೊಡೆ ಬೈದೇರು, ತಗ್ಗುಲ್ಲ ನೆಲಟು ಉಂದುದೇರು, ಆಳುದ ಅವದಾನ ಸೋಲುದ ಸೊಲ್ಮೆಂಚ ಬೆಂದೇರಿಯೇ. ಇನಿ ಮೂಟ ಬಾರಾಣ ಮಂಜು ಪೂಂಜ, ಇನಿದಾನೆ ಕಾರ್ಯ ಕಜ್ಜೊಡು ಬೈದಂದು, ಪುತ್ತೇದ ಕತ್ತುಕುಲಡೆ ಮಂಜುಲ ಪೂಂಜೆರೆಡ ಕೇನ್ಮೇರಿಯೇ. ಎಂಕಾಂಡ ತಚ್ಚ ಪಾಲಾನೆ ಕಮ್ಮಿ ಆತುಂಡೆ ಕರ್ತುಲೆ, ಗುತ್ತುಗು ಗಡಿಬೂಳ್ಯ ಕೋರೋಡು ಪಂಡುದು ಪನ್ಪೆರಿಯೇ. ದುಂಬುಗು ನಲೆನುಮ ಗುತ್ತುಗು ಗಡಿಬೂಳ್ಯ ಪತದಾನೆ ಮಂಜು ಪೂಂಜ, ನನವಾವ ಗುತ್ತುಗು ಗಡಿಯೇ ಕೊರಡೆಂದು ಕೇನ್ವೇರಿಯೇ. ಕನಕೋಟು ಜಾನ ನಂಗವ ಕೆಲಿಂಜರ ಜಾನ ನಂಗವ, ಗಮನೋಟಿ ಬಾರಿ ಕೆಂಗವ ಪಂಡುದು ಪನ್ಪೆರಿಯೇ. ಕನಕೋಟು ಜಾನನ ಬೊಡ್ಚಿ ಗಮನೋಟಿ ಬಾರಿಕೆ ಬೊಡ್ಚಿ, ಕೊರು ಪರ್ಡ ಕೊರ್ಲೆ ತುಂಬೆ ಜಾಲ ಗುತ್ತುಗು ಗಡಿಬೂಳ್ಯ ಪನ್ಪೆರಿಯೇ. ತುಂಬೆ ಜಾಲ ಗುತ್ತುಗು ಗಡಿಬೂಳ್ಯ ಪತದೇರು ಮಂಜುಲ ಪೂಂಜೇರು, ಇಲ್ಲಾಗ ಇಡಪುಗೆ ಬೇಗದ ನೆವಲೆಂಚ ಪಾಡ್ಪದೇರಿಯೇ. ಸುಗ್ಗಿದ ದಿನಮಾನ ಬನ್ನಾಗ ಕಂಡಾದ ಕೆರೆಮೇದಿ ಕೆತ್ತಿದೇರು, ಕಂಡೋಡು ತೂವೇ ತುಂಟಾನು ಬೇಗದಾನೆ ಪಾಡ್ದೇರಿಯೇ. ಪಗ್ಗುದ ದಿನಮಾನ ಬನ್ನಾಗ ತೂವೇ ತುಂಟನು ಪಾಡ್ದೇರು, ಒಂಜಿಗೆ ಬಿತ್ತುಗು ಸಾವಿರ ಮಾಡ ಪುಟ್ಟೊಂದು ಬನ್ನಾಗ ನವುಲು, ಕಳುವೇರೆ ಕಂಡು ಕಾಳ ಹೆಚ್ಚಿನಿ ಮಂಜು ಪೂಂಜೆರೆ ಜ್ಞಾನ ಪುಂಡಿಯೇ. ತಾರೇಡು ಕರ್ಕು ಒರಿ ನಿಜ್ಜಿ ಕಂಗುಡು ಉರುವಾಯಿ ಒರಿ ನಿಜ್ಜಿ, ಜಾಲುಡು ಪೇಜಿ ಕಂಡೋಡು ನೇಜಿ ಒರಿ ನಿಜ್ಜಿ ಪನ್ಪೆರಿಯೇ. ಕಳುವೇರೆ ಕಂಡು ಕಾಳ ಹೆಚ್ಚಾಂಡೆ ದೈವೋಲೆ ಸಾಯ ಕಮ್ಮಿಯಾಂಡೆ, ಕಳುವೇರೆ ಕಡತಿಂಚಿ ದೈವೋನು ಕೊಂಡು ಬರಡು ಪನ್ಪೆರಿಯೇ. ಸೊಲ್ಮೇಲು